welcome back to our new blog. So yes, today is my week off. ನಾವು ಪೊಂಜಿ ಕಡೆಗೆ ಪೋಂದುಲ್ಲ ನಿಗ್ಲಿ ಆಲ್ರೆಡಿ ತನ್ನೆಂತ ಗೊತ್ತಾಗಿ ದೂರ ಪೋಂದುಲ್ಲ ಅಂದೆ. ಸೊ ಎಸ್ ಹೆಂಗೆ ಗೊತ್ತಿತ್ತು ಸದ್ಯಕ್ಕೆ ದಯಪಂಡು ಯಾನು ದುಬೈ ಮಾಲು ಪೋಡ್ ಬಂದಿಲ್ಲ ನಿಗ್ಲೆ ತಮ್ಮನೇಲಿ ತೂದು ಗೊತ್ತದ ಇಪ್ಪ ಆಲ್ರೆಡಿ ಓಡೇ ಪೋಂದುಲ್ಲ ಅಂದೆ. ಸೊ ಯಾ ಲೆಟ್ಸ್ ಸ್ಟಾರ್ಟ್ ಅ ವಿಡಿಯೋ. ಹ್ಯಾಪಿ ದಟ್ ದ ಸಿಕ್ವೆ. ಸೊ ದುಬೈ ಮಾಲ್ ವರ್ಲ್ಡ್ಸ್ ನಂಬರ್ 1 ಮಾಲು ಅಂಚನೆ ನಮಗೆ ತಕ್ಕೋದಿಲ್ಲ. ಸೊ ಎನ್ನ ಒಂದು ಕೈ ಕೊಡು. ಸೊ ಭರತಣ್ಣನಲ್ಲ ವಿಡಿಯೋ ಶೂಟ್ ಅವನದ್ದು ಚಲೋ ಪೈ ಒಳ್ಳೆ ಪೈ. ಸೊ ನಮ್ಮೈತೆ ಪೊಯ್ ಮೀನ್ಸ್ ಸೊ ಗೈಸ್ ನಮ್ಮ ಬೈದಿನಿ ವಾಸ್ ನಂಬರ್ 1 ಬುರ್ಜ್ ದುಬೈ ಮಾಲ್ ಬೈದ. ಸೊ ಎಸ್ ಫುಲ್ ಎಕ್ಸೈಟ್ ದುಬೈ ಮಾಲ್. ಸೊ ಯಾ ನಂಬರ್ 1 ಇದನ್ನು ಗೂಗಲ್ ಮಾಲ್ ಆತ್ ಮಸ್ತ್ ಮಾಲ್ ಉಂಡು ನಡ್ದು ಸಾಕು ಅಂದಂಡು. ಸೊ ಯಾನಿಗ್ಲಿ ఆయన ట్రై ಮಾಡ್ತಾರೆ. ಸೊ ಬ್ರ್ಯಾಂಡೆಡ್ 1 ಸೆಕೆಂಡ್ ಬ್ರ್ಯಾಂಡೆಡ್ ಥಿಂಗ್ಸ್. Look at this here, branded. So yes, chalo continue the video. So ಒಂದು ಫುಲ್ ಬುಕ್ಸ್ ಇದಾನೆ, ಮುಲ್ಪ ಫುಲ್ ಎಲೆಕ್ಟ್ರಾನಿಕ್ಸ್. ಸೊ ಮುಲ್ತು ಓಲಿ ಮಿಡಲ್ ದೆಪ್ಪಿ ನಾನು ಮಿಡಲ್ ಅಂಚೆ ಕವರ್ ಎಡಿಟ್ ಮಾಡ್ತಾ ಫೋಟೋ ತ ಮರಲೇ ರೀತಿನ ಬಂಗೊಂಡು ಐಕೆ ಫೋಟೋ ತ ಮರಲು ಇಟ್ಟು ಬುಜ್ಜಿ ಯಾನು ಬ್ಲಾಗ್ ಬರ್ಬು ಯಾನೇ ಮಲ್ಲ ಮರಲೇ ಇರ್ತೀನಿ ಒಮ್ಮೆ ಏನಾಡ್ತು ಬಲ್ಲ ಮರ ಫೋಟೋ ತುಲ ಗುಲ್ಪಚ್ಚಿ ಫೋಟೋ ದಿತ್ತು ಬರ್ಕ. ಸೊ ದುಬೈ ತಿರ್ಗಿ ಸಾಕಪ್ಪ ಆತು ಮಲ್ಲ ಉಂಟು ಒಂದು ಏತ್ ಮಲ್ಲ ಇಪ್ಪಿಯಾ ಇದು ಹಾಂ ಕಿಲೋಮೀಟರ್ ಉಂಟು ಮಾರ ನಡಪೆರ ಬಟ್ ಎಂಗ್ಲಿ ಇನ್ನು ಫುಲ್ ತಿರ್ಗರ ಆಪದಿ ದಯಪಂಡ ಅಂಚ ಮಸ್ತ್ ಹಾಂ ಅವೇ. ಸೊ ಪೈ ದುಬೈದ ಜೋಕು ಸೊ ಬರೋದು ಗೊಬ್ಬರ ಉಂಟಾ ಮುಂಕು ಮಸಂತ ದಾರಿಯು ಶೇ ಆಸೆಪ್ಪ ಮಾರ ಓಲು ಹಾಂ ಓ ಹಂಗೆ ಕಾರ್ ಬಿಚ್ಚು ಮಾರೆ ಬಾರಿ ಎಂಜಾಯ್ ಮಾಡೋದು ಅಲ್ಪ. ಸೊ ನಮಗೆ ಗೊತ್ತಿತ್ತ ಒಂಜಿ ಕಾರ್ ಅಲ್ಪ ಒಂಜಿ ಕಾರ್ ಪಾಕಿಸ್ತಾನ ಸೊ ಪೊಯ್ ಬಲಾಚ್ ಪೊಯ್. ಸ್ವಲ್ಪ ಪಿಲಿ ಉಂಟುದುಂಡು.
ನಾವೇ ತಿರುಗಿ ನಿಂತೆ ಹೋಯ್ ಬ್ಲಾಗ್ ಎಂಡ್ ಮಾಡ್ತದೆ ನನಗೆ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸೊ ನೆಕ್ಸ್ಟ್ ಬ್ಲಾಗ್ ಟೇಕ್ ಕೇರ್ ಬೈ ಬಾಯ್ ಬೈ